ಹಾಯ್ ಫ್ರೆಂಡ್ಸ್, ಗುಡ್ ಮಾರ್ನಿಂಗ್. ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂಚೆಲ್ಲರು ಪೂರ ಸೌಖ್ಯನೇನು ಎಂಚನೆ ಯಾನು ಹುಷಾರುಳ್ಳೆ ಎಂಗಳಿತ್ತೆ ಮಾಳುಗು ಪಿದಾಡ್ದ ಅಂಚ ವೀಕೆಂಡ್ ಅಂತ ಶಾಪಿಂಗ್ ಮಾಂತ ಬರ್ಕಂದು ಅಂಚನೆ ಔಟ್ ಸೈಡ್ಗೆ ಲಂಚೆಲ್ಲ ಮಾಂತ ಬರ್ಕಂದು ಪಿದಾಡ್ದೈತೆ. ಇನ್ನು ಫಾದರ್ಸ್ ಡೇ ಅಲ್ಲ ಅಂಚ ಮಗಳಂಜಿ ಗಿಫ್ಟ್ ಪಾತವತ್ತದಲ್ಲ ಸ್ಕೂಲ್ ಹುಡ್ದು ಅಂಚ ಅವೇನು ಕೊರ್ರಾಗ ರೆಡಿ ಮಾಂತ ಒಂದುಳ್ಳಡು. Thank you. Something is there. Hey, pen. Pen? Nice. Hug daddy, Aishu. Thank you. Love you. Pele. Aishu coloring malta patawattina. Mukka barettiru father's meaning pande ಏನಂದು. Some for me. ಈ ಶಾಪಿಂಗ್ ಮಾಲ್ಡು ಗ್ರೋಸರಿ ಪೂರ ಶಾಪಿಂಗ್ ಮನ್ಪೆರೆ ಕೆಲವು ಶಾಪ್ಲುಳ್ಳ ಚೆಕ್ಕರ್ಸ್ ಉಂಡು ಅಂಚನೆ ಫುಡ್ ಲವರ್ಸ್ ಉಂಡು ಅಂಚನೆ ಉಳ್ಳುವರ್ತುಂಡು ಅಂಚನೆ ಎಂಕಲ ಇನಿ ಉಳ್ಳುವರ್ತು ಪೋಂದುಲ್ಲ ಅಂಚ ಮಸ್ತದಲ್ಲ ಶಾಪಿಂಗ್ ಮನ್ಪೆರಿಜ್ಜಿ ಒಂತೆ ಶಾಪಿಂಗ್ ಮನ್ಪೆರಿಪ್ಪುನ ಎಂಡ ವೀಕ್ಲಿ ಪೂರ ಬರೋಂದು ಉಪ್ಪತ್ತು ಅಂಚ ಒಂತೆ ಶಾಪಿಂಗ್ ಮಲ್ತದ ಬೊಕ್ಕ ಲಂಚ್ ಪೂರ ಮಾಂತ ಪೋಯಿಂದು ಅಂಚ ಎಂಕಲಿತ ಉಳ್ಳುವರ್ತು ಪೋಂದುಲ್ಲ. ಐಶು ಏನು ವಾಟರ್ ಬೋರ್ಡು ಓಕೆ ಲೆಟ್ ಮಿ ಚೆಕ್. See cake, small cake. Which one? This small Cake you want? I want. Okay, are you happy? Yes. ಪತ್ತೊಳ್ಳೆ ಲೈಕ್ ಅದು ಓಕೆ ರೆಡಿ ಉಂಟು. ರೊಟ್ಟಿ 6 ತಲೆ ಕೇಕ್ಸ್ ಪ್ರದೀತಿರು ಸ್ವಲ್ಪ Daddy. Okay, go there sir. ತಾರೈತ ಪೇ ಇರ್ತದೆ ಕಾಕೋನಟ್ ಮಿಲ್ಕ್. ಪುರಲೆ ಮಸಾಲ ಪಾಡ್ದಿದ್ದು ನಂಚಿನ ಚಿಕನ್ ತಿಕ್ಕೊಂಡು ತೋಜಲ ಪಾಪ ಕೇಕ್ ತೋಜಲಿ ಪೂರ ಚಾಕ್ಲೇಟ್ಸ್ ಲೈಕ್ ఇప్పుడు నిండు బాబా 8 Kinder Joy. బాబా ఇది బొచ్చు బాబా ల్యాంబ్ ఉండతే ಏನು ಅಂತ ಲ್ಯಾಂಬ್ 160 ರ್ಯಾಂಡ ಎತ್ತು ಕೆ ಜಿ ಎತ್ತು ಕೆ ಜಿ 2.5 kg ಉಂಡು 422 ರ್ಯಾಂಡು. ಹಾಂ ಬೋಟ್ಸ್ ಬಾಬು ಇರಡು ಉಂಡು ಕೆಲವು ಬಾಟಲ್ಸ್ ಉಂಡು. ಓಕೆ ಬೊಡ್ಚು ಗುಡ್ ಅದು ಹೊಟ್ಟೆ ಪೆನ್ ಚವನ್ ಪೇರ ಬಲ್ಲಿ ಇರ ಹೊಸ ಟಾಯ್ಸ್ ಏರ್ ಕೊರ್ನಾ ಡ್ಯಾಡಿ ಫಾದರ್ಸ್ ಡೇಗೆ ಈರು ಕೊರೋಡು ಡ್ಯಾಡಿಗೆ ಫಾದರ್ಸ್ ಡೇಗೆ ಡ್ಯಾಡಿ ಇರೇ ಕೊರ್ಪುನಿ ಎತ್ತ ಪೂರ ಚಿಪ್ಸ್ ತಲೆ. ಹಾಂ ಬಾಬಾ
ತಲೆ ವೈನ್ ಪೂರ ಉಂಡು ಡಿಫ್ರೆಂಟ್ ಟೈಪ್. Oh, ಬುಡಿರಿಗೆ Peppa Pig is there. ತಲೆ Peppa Pig ದ ಜ್ಯೂಸ್ಲ ಹಣ್ಣು ಉಲ್ಪ ತನ್ನೊಂದು 100% ಅದ ತನಕ ಯಾವ ಕೊರಪೆ ತಲೆ ಅಲ್ಲಿ ಈ ಗ್ಲಾಸ್ ಬೋರ್ಡ್ ಬಣ್ಣದ ಬುಳ್ತಾ ಇತ್ತಾನೆ ವೇಸ್ಟ್ ಒಂದು ಅಲಡ್ ಉಂಡು ಆಲ್ರೆಡಿ ಅವೇ ಕಿತ್ತೆ ಬಣ್ಣಿದೆ ಎಣ್ಣೆ ಮುಳ್ಪದಿಲ್ಲ ಅಮ್ಮ ಇಂಚ ಜ್ಯೂಸ್ ತೆತ್ತು ಕರ್ಕಂಡು ಅಲ್ಲ ಆಯ್ಕೊಂಡದೆ ಪಾಪ Peppa Pig ಉಂಡು ಬಾರ್ಬಿ ಉಂಡು ಬೊಕ್ಕ ಕೆಲವು ತಲೆ ಬಟ್ ಒಂದು 100% ಜ್ಯೂಸು. ಮಿಕ್ಸ್ಡ್ ಬೇರಿ ಫ್ರೂಟ್ಸ್. ಹಾಂ ಪಾಪ I found water. ಯಾ ಒಂದೇನು ಪತ್ತೊಲ್ನಿ Huh? ಒಂದೇನು ಪತ್ತೊಲ್ನಿ I put there. ಮುಳ್ದಿಪ್ಪೆ. My name's Peppa Pig. ಓಕೆ ತಲೆ ಐಸ್ ಕ್ರೀಮ್ ಬೊಕ್ಕ ಫ್ರೋಜನ್ ಫ್ರೂಟ್ಸ್ ಉಂಟು ತಲೆ ಬೇರೀಸ್ ಐಸ್ ಕ್ರೀಮ್ ತುಲಿ ಸ್ವಲ್ಪ ಲಾಯ್ಕ್ ಉಪ್ಪುಂಡದ ಐಸ್ ಕ್ರೀಮ್ ಬಟ್ ಮನ ಉಳ್ಳ ಬಾಕ್ಸ್ ಪ್ರಾನ್ಸ್ ಉಂಡು ಓಕೆನಾ ಫಿಶಾ ಲ್ಯಾಮ್ ಫಿಶ್ ಫಿಂಗರ್ಸ್ ಉಂಡು ಹೇಗ್ ಫಿಶ್ ಅದ ಬಕ್ಕ frozen button. No, butani. Sweet corn tuli. Kinne akle cupcakes. Huh? It's done, Daddy. You give me. Okay. How? ಕೆಲವು ಐಟಮ್ಗಳು ಬರ್ಪುಣ ಬಕ್ಕ ತೂತಾನ ಒಂಜೊಂಜಿಂದ ಕೆಲವು ಪರ್ಚೇಸ್ ಆದಿಪ್ಪುಡು. ಐಸ್ ಕ್ರೀಮ್ ಉಂಡು ಬಟ್ ಮಲ್ಲ ಬಾಕ್ಸ್ ಅಂಚ ತೂವೊಂದುಲ್ಲದೆ ತನ್ನ ಬೋರ್ಚಂದು ನೆಟ್ ಮಿಂಟ್ ಫ್ಲೇವರ್ದ ಐಸ್ ಕ್ರೀಮ್ ಉಂಡು, ಸ್ಟ್ರಾಬೆರಿ ಉಂಡು, ಚಾಕ್ಲೇಟ್ ಫ್ಲೇವರ್ ಉಂಡು. ಹೌದಾಯ್ತು ಇಟಾಲಿಯನ್ ಕಾಫಿ. ಪಾಪು ಚುಪ್ಪದ್ರ ಮನ್ಪರಿಜ್ಜಿ ದಟ್ಟಿ ಶಿಟ್. ಆ್ಯಪಲ್ ಔಟ್ ಸೈಡ್ ತಿನ್ಪ್ರಿ ನೀವು ಉಳ್ಳಾಯಿ പോകുന്നിಲ್ಲ. If you cannot first day. ಥ್ಯಾಂಕ್ ಯು. Okay, you're welcome. ಓಕೆ ಥ್ಯಾಂಕ್ ಯು. ಶಾಪಿಂಗ್ ಪುರ ಅಂಡೆ ಶಾಪಿಂಗ್ ಪುರ ಆತಿತ್ತೆ ಪಿಜ್ಜಾ ತಿನ್ರೆ ಬತ್ತ ಗಂಟೆಲ್ಲ ಒಂಜಾವಂದು ಬತ್ತನ ಅಂಚೆ ಪಿಜ್ಜಾ ಪುರ ತಿಂದು ಪೋಯಿಂದು ಇಲ್ಲಲ್ಲ ಅಟ್ಟಿನ ಮಲ್ತದೆಲ್ಲ ಬತ್ತುಜಿ ಅಂಚ ಮೊಳೆ ತಿಂದು ಪೋಯಿಂದು. ಫಾದರ್ಸ್ ಡೇ ಸ್ಪೆಷಲ್ ಅದೇ ಫಾದರ್ಸ್ ಡೇ ಸ್ಪೆಷಲ್ ಅಂಚ ಹೇಗೆ ಬರ್ಪುಣಿ ಅಂಚೆ ನೀ ಉಲಾಯಿಗುಳ್ಳು ಕಾಲ ಏಪಲ ಪಿದಾಯಿಗುಳ್ಳು ನಾ ಉಲಾಯಿಗುಳ್ಳು ಒಂದು ಪಿಜ್ಜಂಡು ಹೇಗೇನ ಜ್ಯೂಸು. Okay, sir. Then for you, ma'am, you have a special pasta which you have. Which one? You eat prawns. You like prawns? Okay. And then I will say this one. Oh, the picture is this one. Fruity Mari. It's 203. Is it fun? And this one pasta, ne? Yes, it's a pasta. This one is a calamari. This one? This one is a lambraco. Is this one? Stropple, ne? To each one chicken I have. Chicken and mushroom pizza. Yes, chicken pesto. And strawberry milkshake. Yes. Okay. For Nana, for you, say what you can have. Hot deluxe. Fun. ಪಿದಾಯಿಗ್ಲ ಸ್ಪೇಸ್ ಉಂಡು ಎಂಕ್ಲ ಉಲಾಯಿ ಬತ್ತನೇನಿ ಮಸ್ತ್ ಲಾಯ್ಕ್ ಇಪ್ಪು ಮುಳ್ಪದ ಪಿಜ್ಜಾ ನಾನು ತುಂಬದ ವೀಡಿಯೋ ಒಂದ್ಸಲ ಪಾಡ್ದಿತ್ತೇನು ಮುಳ್ಪದೇನು. Okay. I like strawberry, but
Okay. Okay, now Hello, here's your Papa. homework. Ah. You wanna sit? Say thank you, uncle. Okay, then. Tele, coloring one per brother per time pass. Ade baba. Coloring one play like that. Pizza ready apnade but Aishu coloring one per pencil bakri irtale. Like undu baba? Man play coloring. Like color man play. Ire pizza ready anagirna coloring avadu. Okay? No, not pizza. Pizza milkshake ire pizza la barpundi. Shopping banna konja toys kodali. Illade kelavu toys undu avanchane jokulu. Maratu pochu baba patoru. Aishu, don't waste, please. Waste man purchase, coloring one please. Waste man purchase. Waste man purchase. No, here one plate. Here kortinada. Shake, on the hot milk shake. Which one? Mama is not. On the ice sugar, strawberry. Mama is not hot. On the hot. Attend. I don't know. Some don't want. Yeah, keep those. Not for later, after finish. Attend. Why is not hot? Attend. Mellave, chello chibobo. Becce juice tile. Hot milkshake. Ah, baba. Ice cold. Here strawberry milkshake. The hot chocolate. Waste man put in the book in the baba. I'm done. But here a pizza butcher. Pasta. Yeah, drying away. How much, you know? Mama. So. Show here na battertulege. Irregave. Irreg. Tille. Dip monthly. Chut. Mella. Attendo. Taste. It's nice this one. For kids, Baba. Like unade Baba. Dip mal play. Dip month. Finish all, okay? Baba, tiri first go. Come on. Good job, Abe. That is white and this one is green. That is blue, orange, and purple. Okay. Pasta. Chicken pasta. A chicken and mushroom pizza. Like it. Here's pasta. Mama, it looks like spaghetti. Taste. Like undi. I don't like that.
Bye bye. ಡ್ರಾಯಿಂಗ್ ತೋಜಲಿ ಕಲರಿಂಗ್ ಬಂದು ಸರಿ ಯಾವ ಸರಿ ಇಲ್ಲ ಬಯತೆ ಗುಡ್ ಗುಡ್ ಪಾರ್ಸಲ್ ಒಂದು You must put on your pocket for daddy. Put that daddy for you. ഷോപ്പിംഗ് ലഞ്ച് പുറാണ്ട് ഇത്തെ ഇല്ല പോകുന്നില്ല ಇತ್ತೆ ಶಾಪಿಂಗ್ ಮಂತ್ ಬತ್ತ ಏನಪ್ಪ ಶಾಪಿಂಗ್ ಮಂತ್ ಅಂದೆ ಅಂತ ತೋಜವೆ ಬಿಟ್ಟು ಒಂದು ಐಶುಗು ಕಪ್ ಕೇಕ್ಸ್ ಏನು ಪಾಪ ಒಂದು ಐಶುಗು ಜ್ಯೂಸ್ ಹೋಗಿ ಪೆಪ್ಪರ್ ಪಿಗ್ My name is Peppa Pig. ಓಕೆ ಚಳಿ ಹಂಚ್ಕೊಳ್ಳಿ ಒಂದು ಟಿಶ್ಯೂ ಒಂದು ಮಶ್ರೂಮು ಕಿನ್ಯ ಲೆಮನ್ ಕ್ಯಾಪ್ಸಿಕಮ್ ಸ್ವೀಟ್ ಕಾರ್ನ್ Milk. ಜ್ಯೂಸ್ ನಾಟ್ ಮಿಲ್ಕ್ ಜ್ಯೂಸ್ ಬೀನ್ಸ್ Cabbage. ನಾಟ್ ಕ್ಯಾಬೇಜ್ ಬಾಬು ಬೀನ್ಸ್ No beans. No beans. ಒಂದು ಗ್ರೀನ್ ಪೀಸ್ ಬಟಾಣಿ ರೋಸ್ ಅಂತ Hot. On the table. ರೈಸ್ ಒಂದು ಟಾಯ್ಸ್ ಬ್ರೆಡ್ You bread do mommy. ಬ್ರೆಡ್ ಲ್ಯಾಮ್ Mama. Mama. ಬನಾನಾ ಹಾಂ ಬಾಬಾ ಬನಾನಾ ಇತ್ತೇನೆ ಬಾಬು ನೀನು ಒಂದೊಂದು ಫೋಟೋ ಫ್ರೇಮ್ ಎತ್ತೋನಿ ಆಯುಷ್ನ ಫೋಟೋ ಪುರ ಉಂಡು ಕಿನ್ನಿ ಎಪ್ಪುನಗತ ಅಂಚ ಪಾಡ್ದು ಇಕ್ಕದ ಇಟ್ಟನು ಅಂಚ ಇನ್ನು ಈತ ಶಾಪಿಂಗ್ ಮಾಡ್ತಾ ಬತ್ತ ಅಂಚನೆ ನಾನ್ಲ ಏರ್ಪುರ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದೀರಾ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡ್ಪ್ಲಿ ಸಪೋರ್ಟ್ ಮಾಡ್ಪ್ಲಿ ಅಂದ್ಕೇನೊಂದಿಲ್ಲ ಇನ್ನಿತ್ತ ವೀಡಿಯೋ ನೀಟಾಗಿ ಎಂಡ್ ಮಾಡ್ಪ್ಲೆ ಇನ್ನಿತ್ತ ವೀಡಿಯೋ ನಿಕ್ಲಿಕ್ಕೆ ಇಷ್ಟ ಅಂದ್ರೆ ಲೈಕ್ ಮಾಡ್ಪ್ಲೆ ಶೇರ್ ಮಾಡ್ಪ್ಲೆ ಅಂಚನೆ ಕಮೆಂಟ್ ಮಾಡ್ಪ್ಲೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬಾಯ್ ಸಿ ಯು ನೆಕ್ಸ್ಟ್ ವೀಡಿಯೋ